hello, good morning ಮಾತೆರೆಗ್ಲ ಎಂಜೆಲ್ಲರು ವೆಲ್ಕಮ್ ಟು ಮೈ ಚಾನಲ್ ನಿಧಿಸ್ ಲೈಫ್ ಎನ್ನ ಬಾಲೆ ಗನ್ವೀರ್ ಹಾಯ್ ಪಲ್ಲಿ ಹಾಯ್ ಎಂಚೆಲ್ಲರ್ಗೆ ಹುಷಾರುಲ್ಲಾರ ಇನ್ನು ಇಂಕ್ಲೇಗ್ ಮಾರ್ಕೆಟ್ ಪಾರುಂಡು ಮುಲ್ಪ ಲೋಕಲ್ ಮಾರ್ಕೆಟ್ ಪಾರುಂಡು ಇಂಕ್ಲೇಗ್ ಜಸ್ಟ್ ಕೆಲವು ಮತ್ತು ತೋಚ್ಪಾರೆ ಸೊ ಅಡೆ ಆಂಡ ಯಾನಿಕ್ಲೆ ವೀಡಿಯೋ ಮನ್ಪಲ್ತ ಮುಲ್ಪ ಮಸ್ತ್ ಬಂಗ ಮೊಬೈಲ್ ಮತ್ತು ಪತಂ ಪೋರೆ ಮಸ್ತ್ ಬಂಗ ರೊಬರಿ ಮತ್ತು ಮಸ್ತ್ ಆಪುಂಡು ಮುಲ್ಪ ಸೊ ಒಂಚೂರು ಡೇಂಜರ್ ಪ್ಲೇಸ್ ಅಂಡಲ ಯಾನ್ ಏತಪ್ಪ ನಾ ಟ್ರೈ ಮನ್ಪುನಿಕ್ಲಿಗೆ ತೋಚ್ಪಾರೆ ಲೋಕಲ್ ಮಾರ್ಕೆಟ್ ಮುಲ್ತ ಎಂಕಲ್ನ ಏರಿಯಾದ ಲೋಕಲ್ ಮಾರ್ಕೆಟ್ ಅವು ಅಡೆಗೊರ ಪೋಪೆ ಯಾನ್ ಬೊಕ್ಕ ವಿಡಿಯೋ ಮಂತ್ ನಿಕ್ಲಿಗೆ ಪಾಡು ಸೇ ಹಾಯ್ ಹಾಯ್ ಇರೇನು ಬಂದು ಇಂಕ್ಲಲ್ಪ ಬೇಲೆ ಮನ್ಪಲ್ ಮಲ್ ನನ್ನ ಮುಕ್ಲಿ ಮಲ್ಲ ವಿಡಿಯೋ ಬರೋಂದಿಪ್ಪುಂಡು ತೂವೊಂದಿಪ್ಲಿ ಇಪ್ಪುಡು ಅನ್ಸಿ ನಿಕ್ಲಿಗೆ ತೋಜುಂಡಿಜ್ಜ ಗೊತ್ತಿಜ್ಜಿ ಮುಲ್ಪ ಮಾರ್ಕೆಟಲ್ಲಿ ಅಡೆಗೆ ಪೋಂದು ಲೆಂಕ್ಲಿತ್ತೆ ಅದು ಕ್ಲಿಯರ್ ಇಜ್ಜವು ಏನು ಝೂಮ್ ಅಂತದೆ ಓಕೆ ಮಾರ್ಕೆಟ್ಗಿತ್ತೆ ಪಿದಡ್ನು ಹಾಯ್ ಬಲ್ಲಿ ಹಾಯ್ ಇಂಕ್ಲು ಮಾರ್ಕೆಟ್ ಪೋಂದ್ಲ ಬಲ್ಲಿ ಮಾರ್ಕೆಟ್ ಪೋಂದುಲ್ಲ ಬೇಗ ಬೇಗ ಪೋದು ಬರ್ಪ ಬಲ್ಲಿ ಸೊ ಇಂದುವೆ ಅನ್ನ ಪಣ್ಣ ಪ್ಲೇಸ್ ಇಲ್ಲದಲ್ಪಡ್ ತೋಜುನ ಪ್ಲೇಸ್ ಇಂದು ಎಂಟ್ರನ್ಸ್ ಎಂಕ್ಲ ಅಲ್ಪರ್ದು ಎಂಕ್ ವಾಯ್ಸ್ ಎಂಕ್ ಪಾತೆರ್ ರಾಯ್ಜಿ ಮಸ್ತ್ ನಾಯ್ಸ್ ಆವೊಂತುಂಡು ಸೊ ಇಂದು ಮಾರ್ಕೆಟ್ದ ಉಲಾಯಿ ಬರ್ಪುನ ಪ್ಲೇಸ್ ಟೈಲರ್ ನಲ್ಪ ಬತ್ತೆ Bonsoir. Merci. Où est Taylor? Il n'est pas là. Les distributeurs de gaz n'appliquent pas les nouveaux tarifs et après le retour de la subvention de l'État. Les Abi. Ok, merci. Abi dit Ganvir. Les deux autres là. Oui. Ok, d'accord. Il faut faire un d'abord. D'accord. Ok. Au revoir. Il faut le dire. Ok. ಸೊ ಪೋದು ಬತ್ತ ಮಾರ್ಕೆಟಿಗೆ ಪೋರಿರ್ತೀನಿ ಹಿಂಗೆ ಟೈಲರ್ ನಡೆ ಪೋರಿರ್ತೀನಿ ಗನ್ವಿನ ಸ್ಕೂಲ್ ಯೂನಿಫಾರ್ಮ್ ಹಿಂಗೆ ಸ್ಟಿಚ್ ಮನ್ಪರೆ ಕೊಡ್ದಿತ್ತೆ ಸೊ ಅವನ್ ಕಲೆಕ್ಟ್ ಮನ್ಪರೆ ಇತ್ತು ನೀನು ಪೋದು ಬತ್ತೆ ಏರಿಗೆ ಮಾತ ಏನಿತ್ತೆ ವಿಡಿಯೋ ಇಷ್ಟ ಆಂಡ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ ಮಾತ ಪೊಸತ್ತು ನಲ್ಲ ಸಬ್ಸ್ಕ್ರೈಬ್ ಮಂತ್ ಜನ ಐನಾದು ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಟಿಲ್ ದೆನ್ ಸ್ಟೇ ಟ್ಯೂನ್ ಬಾಯ್